ಕರೆ ಹತ್ತೋರು ಮನ್ಮಥ ಜಯಶೆಟ್ಟರ್ ಎರಡನೇ ನಂಬರ್ ದಲ್ಲಿಗೆ ಕೋಟಿ ಕರೆ. ಕೋಟಿ ಕರೆತ್ತ ಹತ್ತೋರು ಮನ್ಮಥ ಜಯಶೆಟ್ಟರ್ ಎರಡನೇ ನಂಬರ್ದ ಎರ್ಲಗಿಡ ಬೇರೆ ಬಾರಾಡಿ ನತೇಶ ಪಲಿಗೆರೆ. ಚೆನ್ನೈ ಕರೆತ ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು. ಕರಿನ ಕಂಬಳದ ಫೈನಲ್ ಪ್ರವೇಶ ಮಲ್ನಾಗಲಿ. ಈ ವರ್ಷದ ಇದಮಟ್ಟದ ಕಂಬಳದ ಐನು ಪ್ರಥಮ, ಒಂಜಿ ದ್ವಿತೀಯ, ಒಂಜಿ ಸಮಾನ ಬಹುಮಾನ ಪಡೆಯನಾಗಲಿ. ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆ. ಇಂಥ ಕಂಬಳದ ಫೈನಲ್ ದಿಪ್ಪನಾಗಲಿ ಹತ್ತೂರು ಮನ್ಮಥ ಜಯಶೇಖರ್ ಎರಡನೇ ನಂಬರ್ ದೇರ್ಲು. ಬಲ್ಲದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಕೋಟಿ ಕರೆಂಟ್ ಹತ್ತೂರು ಮನ್ಮಥ ಜಯಶೇಖರ್ ಎರಡನೇ ನಂಬರ್ ದೇರ್ಲು. ಚೆನ್ನೈ ಕರೆ ಕೊಳಕೇರಿ ಹೊತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಎರಡರ್ಲಿಗೆ ಬಲ್ಲದ ಮಲ್ಲರನ ಫೈನಲ್ ಸಾಲೆ. ಚೆನ್ನೈ ಕರತ್ತ, ಚೆನ್ನೈ ಕರತ್ತ ಕೊಳಕೇರಿ ಹೊತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲಿಗೆ 23ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಮ್ಮಲ ಕೂಟೋಡು ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. 11:45, 12:02. ಒಂದನೇ ಬಹುಮಾನದ ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಗಿಡ ಏನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು. ಕೋಟಿ ಕರಡು ಪತ್ರ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ ಎರಡನೇ ನಂಬರ್ ದರ್ಲೆಗೆ 23ನೇ ವರ್ಷದ ಮೂಡಬಿದ್ರಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೂಟೋಡು ಬಲ್ಲಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ ಎರಡನೇ ನಂಬರ್ ಗಿಡ ಏನಾರು ಬಾರಾಡಿ ನತೆ ಸಪಲಿಗೆರು. ಒಂದು ಚಪ್ಪಾಳೆ ತಟ್ಲೆ. ದಾಳಾ ದಾಕ್ಷಿಣ ದಿವಂದೆ ಭಾರಿ ಪೊರ್ಲುದೊಂಜಿ ಬಲ್ಲದ ಮಲ್ಲರನ್ನ ಫೈನಲ್ ಸ್ಪರ್ಧೆ ತಿಕ್ಕದನೆ.